ಆಜನ ಡಿಜೆ ಬಾರ್ದು ಪೆರ್ಚಿಗೆ ಅಟ್ಟ. ಬೊಕ ಈ ಲೈನ್ ಮ್ಯಾನ್ ನಕಲ ಬೇಲೆ ಏರೆಗ್ ಬೋಡಿ ಇಡೀ ದಿನ ರಾತ್ರಿ ಪಗಲಿಂದ ಎಣ್ಣೆ ಎಂಕುಲು ಕಮ್ಮಡು ಬೇಲೆ ಮಲ್ಪುನಿ. ಒಂಜಿ 5 ನಿಮಿಷ ಕರೆಂಟ್ ಬಂಡ್ಯಾರು ನಾ ಹಿಡಿದು ಕಡೆ ನೆರಡೆ ಲೈನ್ ಮ್ಯಾನ್ ಸೈತೆ ಪೋಯಿ. ಆತೇನಾ ಮೆಸ್ಕಾಮ್ ದಕುಲ್ಲ ಲೈನ್ ಮ್ಯಾನ್ ನಕುಲ್ಲ ಸೈತನಾತ್ ಲೋಕೊಡು ಏರ್ಲ ಸೈತ. ಆ ನಮ್ಮನೇನು ಒಂದಿದ್ದಕ್ಕೆ ಬೇಲೆ ಮುಗಿತ್ತು ಬರ್ತೀನಿ ಅನಿತ್ತೆ. ನಾನೊಂಜಿ ಪನಿ ಚಾ ಬರ್ದು ಬರ್ಕಂದ್ ಏರಿ ಮಂಡೆ ಬೆಚ್ಚ ಆಪುಂಡಿ. ಈ ಜನ ಅಂಗಡಿ ಬಿಟ್ಟು ಓಡೆ ಪೋತನ್ ಮಾರ್ರೆ. ಬಡ ಒಂದು ನಾರು ಬಂಡೆಡ ಪರಂದಂಡ ತಿನ್ಕ. ಓಡೆ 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 ಓಡೆ. ಈತ ಪರಂದಲ ಪಾತಿರ್ನ. ಪರಂದು ಪಾತಿರ್ನ ಅತ್ತೆ. ಬೊಕ ಪರಂದ ಕಾಯಿಲೆ. ಪಲ್ಲಕ್ಕ ಸಾಯ್ಬೇರು ತಾನೆ ದೆಂಗುದುಗುಲ್ತೀನಿ. ದೆಂಗುದುಗುಲ್ತೀನಿ ಅತ್ತ ಮಾರ್ರೆ. ಬೊಕ ಯಾನು ಲೈ ಕೆತ್ತಿದೀವಿ ಅಂತೆ. ಸಾಯ್ಬೇರು ತೆತ್ತಿ ಅಂತಾರ ದಿನಕ್ಕೆ ಎತ್ತಿ ಪಾರ. ಯಾನು ಕೆತ್ತಿದೀವಿ ಬಣ್ಣ ಅತ್ತು. ಬೊಕ ಯಾರು ಕೆತ್ತಿ ಅಟ್ಟಿದೀವಿ ಒಂದಿಲ್ಲ ಬಣ್ಣ. ಅತ್ಯ ಒಂಜಿ ಅಂಗಡಿ ಏರ್ ಲೆಜ್ಜರ್ ಬಂದು ಏಕೇಕಿ ಮತ್ತೆ ಕೈ ಬಾರ್ ತಿನ್ಪತ್ತ ಒಂಜಿ ಮಾನ ಮರ್ಯಾದೆ ಬೋಡಿ, ಒಂಜಿ ಮಾನ ಮರ್ಯಾದೆ ಬೋಡಿ. ಇತ ಉದಾಹರಣೆಗೆ ಏನನೇ ದೊತ್ತನಿ ಎಂಚ ಏನನೇ ದೊತ್ತನಿ ಸುರುಕು ಉಲಾಯ್ಬೋದು ಮುಂಡು ತುತ್ತೋನಿ. ಆ ಜನ ಚಂಡಿಡು ಬರ್ತದೆ ಸಡ್ಡಿಡು ಬರ್ತದೆ ನಾನು ದೇತೋನಿಗೆ. ಇದೆಲ್ಲ ಭಾವ ಎಂದ್ರು ಇಪ್ಪನೆಂಟು ಮರ್ಯಾದೆ ಬೋತು ಒಕ್ಕು ಎಂದ್ರೆ ಒಕ್ಕು ದೇಶಕರ ಯಾನಿನಿ ಚಡ್ಡಿ ಬಂದಿಟ್ಟಾಂಡಿ. ಆ ಜನ ಕೊಡಮಟ ಮಾಡ್ತೀಯ. ಪಾರ್ದೆಯ ಪಾರ್ದೆ ಪಾಡ್ದಾರ ಅತ್ತಿ ಸಾಯ್ಬೇರೆ. ಕೋಡೆ ಮುಟ್ಟ ಈ ಕೈಲಿ ಕಾಯಿ ಇತ್ತು ಅಂದೆ ಆತ ಬೇಗ ಎಂಚ ಪರ್ದಿನಿ. ಅವೇನು ಉಲ ಇದ್ದಿತ್ತೆ ಹೋಯ್ತ ಮುಂಡುದನ ಮುಂಡುದ ಉಲ ಅತ್ತ ಮಾರ ನಾನು ಉಬೆತ್ತಲ ಇದ್ದಿತ್ತೆ. ಉಬೇಟ್ರ ಅವಂದು ಪಲ್ಲಕ ತಿನ್ನೇರ ಇಂಜಿನಂಡಿ ತಿನ್ನೇರ ತಿಂಡಿ ಪುಂಡಿ ಪುಂಡಿ. ಈ ಲೋಕಡಿಡಿ ಪುಂಡಿ ಕಾಮನ್ ಅದು ಪುಂಡಿ. ಅವೆಂಚ ಈ ಮೊಬೈಲ್ ಬರ್ತದೆ ಲವ್ ಸುರೇಕ ಮಾತ ಕಡೆ ಪುಂಡಿ. ಲವ್ ಸುರು ಅನ್ನ ಪುಂಡಿ ಅಂದು ಒಂಜಿ ವೇಳೆ ಲವ್ ಕಟ್ಟಂದ ಚಂಡಿ ಪುಂಡಿ. ಅತಿ ಇತ್ತೆ ಎರಡು ಅವು ಅತ್ತು ಬೇತೆ ದಾದಂಡು ತಿಂಡಿ ಇಂಜಿನೋಡು. ಬೇತೆ ತಿಂಡಿ ಗೋಲಿ ಬಜೆ ಬನ್ಸಿ ಪಕ್ಕ ಕಾಲ್ತಪ್ಪ ಇಂದು ಒಲ್ತಪ್ಪ. ಅತಿ ಇತ್ತೆ ಎರಡು ತಿಂಡಿ ಪಿಣಿ ಇಂದುವ ಯಾನೆ ನೀನು ಎರಡು ತಿಂಡಿ ಬೇತೆ ಉಪ್ಪುಂದೆತ್ತ ಉಂಡೆ ಚಕ್ಕುಲಿ ಸೋಂಡೆ ಖಾರಗಡ್ಡೆ ಮಿಕ್ಸರ್ ಅಂಜೂರ ಖರ್ಜೂರ ಬಾದಾಮ್ ಪಿಸ್ತಾ ನೀರ್ದೋಸೆ ಗೋಲಿ ಬಜೆ ಬನ್ಸ್ ಆಪ ಸೇಮಗಡ್ಡೆ ಪತ್ರೊಡೆ ಪುಂಡಿಗಾಸಿ ಕೋರೋಟಿ ಬಂಗುಡೆ ಕೊಲ್ಲದಾರ ಕುರ್ತಿ ಕೊಡ್ಡೆ ನಂಗ್ ತಿಮಿಂಗಿಲ ಪೆಂಗಿನ್ ಶಾರ್ಕ್ ಮಾರ್ವಾಯಿ ಕುರ್ವಾಯಿ ಚಾ ಪೇರ್ ಕಾಫಿ ಕನ್ನ ಕಲಿ ಗಂಗಸ ಕಂಟ್ರಿ ತೊಟ್ಟೆ ಲಸ್ಸಿ ಸರ್ಬ ವಾರ್ಲಿಕ್ಸ್ ಸುನಬುಜ್ ಕಸ್ ಕಸ್. ಶೇಖರ ಓ ನಿಕ್ಕ ಮರ್ಕಮ್ಮೆ ಮೇಟ್ ಬತ್ತನ ಮರ್ಕಮ್ಮೆ ಮೇಟ್ ವೈದ್ನತ್ತು ಬೊಕ ಮರ್ಕಮ್ಮೆ ಮೇಟ್ ಯಾನ್ ಬೋಪಿ. ಅವಂದಿ ಇರಡೈತೆ ಪರಿಯರದಾದೊಂದು ಪರಿಯರ ಪರಿಯರೆ ಪರಿಯರ ಜ್ಯೂಸ್ ಉಂಟು. ಜ್ಯೂಸ್ ಉಂಟಾ? ಜ್ಯೂಸ್ ಮಣ್ಣ ಓ ಉಂಡು ಪೊಣ್ಣು ಜ್ಯೂಸ್ ನಾನು ಜ್ಯೂಸ್ ಜ್ಯೂಸ್ ಉಂಡ್ಲೈತೆ ಆನು ಬೇತೆ ಪೊಣ್ಣು ಬೇತೆ ಉಂಟ ಅವೆಂಚ ಬಿತ್ತಿತ್ತು ನಾನು ಜ್ಯೂಸು ಇದ್ದಾಂದಿನ ಪೊಣ್ಣು ಪಲ್ಲಗೈತ ಬಿತ್ತಿತ್ತನ ಅವು ಅವು ಜ್ಯೂಸು ಚಿಕ್ಕು ಚಿಕ್ಕು ಕೊಕ್ಕು ಕೊಕ್ಕು ಆಪಲ್ ಅವನ ಪೊಣ್ಣು ಜ್ಯೂಸು ಕ್ಯಾರೆಟ್ ಅವನ ಪೊಣ್ಣು ಜ್ಯೂಸ್ ಖಾಲಿ ಕ್ಯಾರೆಟ್ ಮಾತ್ರ ಅತ್ತು ಕರ್ಂಬು ಇಲ್ಲ. ಪಲ್ಲಕ ಶೇಖರಕ್ಕೆ ದಾದ ಕೊರಡು ಎಂಕ ಆನು ಪೊಣ್ಣು ಮಿಕ್ಸ್ ಮಾಲ್ತು ಯಾ ಮನ್ನಿ ಕುಸಲಿಗೆ ಚುಕ್ಕುಲ ಕ್ಯಾರೆಟ್ಲ ಮಿಕ್ಸ್ ಮಲ್ಪ್ಲಿ ಸಾಯ್ಬೇರೆ. ಓ ಇರು ಕುಡೊಂದು ಜ್ಯೂಸ್ ರೆಡಿ ಮಲ್ಪೊಡ ಅರ್ಧ ಬಿತ್ತದ ಅಲೇ ಇರ ಮಾಮೂಲ ಗಿರಾಕಿ ವಾರ್ಪಿನ ಅವರು. ನಮಸ್ಕಾರ ನಮಸ್ಕಾರ. ನನ್ನ ಆಟೋ ರಾಜ್ ಕೇಂದ್ರ ಸಾಯ್ಬೇರೆ ದಾದಗೆ ಆಟೋ ಬೈನ್ಗೆ ಆಟೋಗ್ಲತ್ತ ರೇಮಗ್ಲತ್ತ ಅವನ ಜಿಗಾರಿ ಬೈನ ಕೋರ್ದ ಗಟ್ಟು ಒಬ್ಬದಿತ್ತ 10 ಜನ ಕೊಲೋಟಿತ್ತಾರೆ 10 ಲೋಕ ಪಾಡಿಯ ಅಲ್ಲ ಶೇಖರ ತಾನೆ ಒಂಜಿ ಮೇಲೆ ಅಡ್ಡ ಮಲ್ತೀರಿ ಎಂಚ 10 ಜನಕ್ಕೆಲ್ಲ ಮೇಕಪ್ ಮಾಡ್ತೀರಿ ಸೈತ್ ಪೋತಿನಾರೆ ಮೇಕಪ್ ಮಲ್ಪೆರೆ ಅಂತಂದ್ರೆ ಸುಧನ್ಯನೇ ದಾದೆ ಸಾಯ್ಬೇರೆ ಮೇಕಪ್ ಮಲ್ಪೆರೆ ಮೇನೆ ಕೀಲ್ ಕೂತ್ರೆ ಹೆಚ್ಚು ಕಡಿಮೆ ಕುದುರೆ ಕುದುರೆ ಅತ್ತಿಯೇ ಅಪನ ಒಂಟೆ ಅದಿಪ್ಪು ಮಾರ್ಲೆ ರಕ ಶೇಖರ್ ಅಲ್ಲ ಇರ ನಾನು ಮುರಂದಿಂದ ತಗೊಂಡಿಲ್ಲ ಒಟ್ರಾಸಿ ಮರಲ ಪಾತ್ರ ಒಂದುಲ್ಲಾರ ಈ ನಮ್ಮನ ಈ ಸಾಂಗ್ಲ ನನ್ನ ಮರಲ ಮಿನ ಪಾತ್ರನ ಪಾತ್ರನ ತೊರ್ತುಲಾಯ್ ಬಾಡುವೆ ಎಂಚ ತೊರ್ತುಲಾಯ್ ಬಾಡುವೆ ಇರು ತೊರ್ತುಲಾಯ್ ಬಾಡ್ನೆ ದುಂಬು ದುಂಬು ಸುರುಕು ಪ್ಯಾಂಟ್ ಜಿಪ್ಪು ಆಡ್ಲಿ they ಸಾಯ್ಬೇರೆ ಓಡೆ ನಿಲ್ಕುನಿ ಆ pant the zip ಆಡ್ನಿ ಹಂಗರ್ಥ ಸಟಾರ್ ಮಾಡ. ಶೇಖರಣ್ಣ ಯಾನ್ ಅಲ್ತಿರ್ದಿಡೆ ಮುಟ್ಟ ಜಿಪ್ಪು ವಾಡಂದೇನೆ ಬೈದಿನ ಪಾಡಂದ ಆಡೋನ್ ಸೀದಾ ಬೈದಿನ ಅದೇ ಕೋಲುದೆ ಶೇಖರ ಬೇಗ ಪೊಲೀಸ್ ಮೇಲೆ ತಿಕ್ಕಂಡಲ್ಲ ಮಿಮಿಕ್ರಿದ ಮಾರಲು ಬಿಡ್ತಿದ್ದೆ ಎಂತ ಬಿಡ್ಬಿಡಿ ಅವೇನ ನೆತ್ತೆಡ ವೈದ್ಯ ದಾದ ಡೆಂಗ್ಯೂ ಡೆಂಗ್ಯೂ ಅತ್ತಿ ಅಪನ ಮಲೇರಿಯಾ ಮಲೇರಿಯಾ ಇರಾಗ ಒಟ್ರಾಸಿ ಪಾತ್ರ ಒಂದು ಬೊಕ ಇಂಜಿನ ಮಲ್ಲ ಜಂತಲ ಗೀಯ ಮಿಮಿಕ್ರಿ ಅನ್ಕೊಂಡು ಯಾನ್ಲ ಪನಿ ಪನಿ ಕಲ್ತೊಂದುಲ್ಲ ಇತ ಈರ್ಲ ಮಿಮಿಕ್ರಿ ಅಲ್ಪೋರ ಅಂದು ಏರ್ನ ಅವನಿಗೆ ವಜ್ರದ ಇದ್ದ ಸ್ವಾಮಿಲ್ನ ಗುರ್ತಂಡ ಅಂದು ಅರ್ನ ತುಕ ಮಲ್ಪುಲೇರ ಎಂಜಾಯ್ತನ ಆ ರೀತಿ ಸ್ಟೇಜ್ ಪನ್ಪಿನಿ ನಮ್ಮ ಮಾಂತೆರ್ಲ ಇನಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮಡುಳ್ಳ ಆಹಾ ಇನಿ ಲಕ್ಷ್ಮಣ್ ಕುಂದಾರ್ ಇಂಜಿನ ಈ ಕಾರ್ಯಕ್ರಮ ಮಾಂತೊಂದುಳ್ಳೆರ ಅಂದು ಅವು ಬಾರಿ ಪ್ರಶಂಸೆ ವಾಡ ಆಯ್ನ ಅಂಚಿನ ವಿಷಯ ನೆಕ್ ನಮ್ಮ ಮಾತೆರ್ಲ ಅನ್ನ ಮಾಂತ ತಂಡೋಗು ಅಭಿನಂದನೆ ಸಲ್ಲಿಸಾವಳು ಬಾರಿ ಖುಷಿ ಶೇಖರಣ್ಣ ಬಾರಿ ಖುಷಿ ಅಣ್ಣ ಅತ್ತೆ ಅವತ್ತು ಬಾರಿ ಖುಷಿ ಅಂಜಿನವೇ ಪೊಲೀಸ್ ಅದು ಈ ನಮ್ನೆ ಕನ್ನಡದ ಸ್ಟೈಲ್ ಮಾಡ್ಬಿಡಮೆ ಶೇಖರಣ್ಣ ಒಂದು ಕನ್ನಡಕ್ಕೆ ಸ್ಟೈಲ್ ದೀತಿನ ಅತ್ತಿ ಬೊಕ ಹಿಂಗ ದೂರದ ಪುರ ತೋಜ್ ದೂರದ ತೋಜ ದೂರದ ಬಂಡ ಏತು ದೂರದ ತೋಜಿ ಈ ದೂರದ ಬಂಡ ಈ ಕಂಕನಾಡಿ ಜ್ಯೋತಿಪುರ ತೋಜ್ ಎಂಜ ಕಂಕನಾಡಿ ಜ್ಯೋತಿಪುರ ಕಂಕನಾಡಿ ಜ್ಯೋತಿಪುರ ಎಂಕ್ಲೇ ತೋಜು ನಮ್ಮ ತೋಜ ಸಾಯ್ಬೇರೆ ಇರಗಿದ ಕಂಕನಾಡಿ ತೋಜುನಿ ಕಂಕನಾಡಿ ಬುಡು ಎಂಕ ಸರಿಗಾಟ ಡಿಕ್ಲ ತೋಜ ಪಂಡಿಲಕ ಮೇರಿ ತಂದ ಜೀವಾತಿರ್ನ ಅವು ಎಂಕಿತ್ತೆ ಅಂದ ಶೇಖರಣ್ಣ ಕನ್ನಡಕ್ಕ ದಂಗರದ ಪಂಡೆ ನೆಟ್ಟು ದೂರದ ತೋಜುನುಂದು ಅಂದ ಏತು ಕೊರಿಯ 50 ರೂಪಾಯಿ ನೆಟ್ ಎಂಗುಲ್ ತೋಜಿದ್ ನಡೆ ಮಲ್ಲ ಎಂಜಿನಿ ಒಟ್ರಾಸಿ ಎಂಜ ಬಾತಿರ್ನಿ ಯಾನ್ ತುಂಬುದ ತಿಲಕತ್ತು ಪೊಲೀಸ್ ಈತ ಪೊಲೀಸ್ ಮೇಲೆ ತಿಕ್ಕುನ ಆತ ಕಲ್ದಾನ ಒಕ ಕಲ್ಪಂದೆ ಕಾಲೇಜ್ ಬರ ಮಲ್ಜೆ ಕಾಲೇಜ್ ಹೋತನ ತೂತಿನಿ ಸಾಹೇಬರೇ ಮುರಣಿ ಕೊಂಜಿರ್ ಸ್ವೀಟ್ ಕೊರಿಯಾರ ಅಂದೆ ಅವು ಹೋಯ್ತಾ ಅವೆಂಕ ಬಾಲ ಏನಿತ್ತ ಅವೆಂದಲ್ಲ ಅಂತ ತೂತೇನೆ ಒಡ್ರಾಸಿ ಬಾತಿರ ಮೇರೆ ಸಾಹೇಬರೇ ಇರೇ ಕಾನೂನು ಗೊತ್ತುಂಡ ಇರೇ ಕಾನೂನು ಗೊತ್ತುಂಡ ಮೂತ ಕಾನೂನು ಅಂಡಲ್ಲ ಬಿದೇವ್ರದ ಕಾನೂನು ಅತ್ತು ಬಿದೇವ್ರದ್ದು ವಿಷಯ ಗೊತ್ತುಂಡ ಉರಿಯನ್ನ ಕಾರ್ಗ್ ಹಾಕ್ಯಾರ ಗೊತ್ತಿಜ್ಜಿ ಕಾರ್ ಕಟ್ ಒರಿಯನ್ನ ಕೈ ಹಾಕ್ಯಾರ ಗೊತ್ತಿಜ್ಜಿ ಕೈ ಕಟ್ ಒರಿಯನ್ನ ತರಕ್ ಹಾಕ್ಯಾರ ಗೊತ್ತಿಜ್ಜಿ ತರೆ ಕಟ್ ಒಂಜಿ ವೇಳೆ ರೇಪ್ ಮಾಡ್ತುಂಡ ಸುರೂಕು ರೇಪ್ ಮಲ್ಪಲೆ ಗೋ ಕಟ್ಟಪ್ನು ನಿಜ ರಕ್ಕ ಈರ್ದ ಲೆಕ್ಕ ಆಡ್ನಿ ಯಾನ್ ಅಲಚನ ಹೋ ಕಟ್ಟಪ್ನು ಹೆಚ್ಚು ಕಡಿಮೆ ಒಟ್ರಾಸಿ ಬಾತಿರ ಅಲ್ಲಿ ಗೊತ್ತಾಡತ್ತ ಒಂದು ಇತನ ಯಾನ್ ಪೊಲೀಸ್ ಒಟ್ರಾಸಿ ಬಾತಿರ ನತ್ತು ಪೊಲೀಸ್ ಪೊಲೀಸ್ ಬಗ ಪೊಲೀಸ್ ಮನ್ನಾನೆ ಬನ್ಬೆ ಈ ಬಾರಿ ಮಲ್ಲ ಆತ ಕಲ್ದಾತ ಅಂದು ಇದು ಕಲ್ದಿನ ನಿಂಡು ಎಲ್ಲಿ ಪ್ರಶ್ನೆ ಎಲ್ಲಿ ಪ್ರಶ್ನೆ ಕೇಳಿ ಇತ್ತೆ ತೆತ್ತಿ ಆವಡು ಕಿನ್ನಿದೀವಿ ಒಂದಿನ ಪಕ್ಕಿ ಒಮ್ಮೆ ತೆತ್ತಿ ಆವಡು ಕಿನ್ನಿದೀವಿ ಅನ್ನ ಪಕ್ಯ ಈ ಪ್ರಪಂಚಡೆ ಉಂಡು ಮೇ ಓವು ಉಂಡು ಓವು ಆಣ್ ಪಕ್ಕಿ ಆಯ್ ಹೋಪುಂದಲ್ಲ ಒಂಜಿ ಒಂಜಿ ಒಟ್ರಾಸ್ ಹೋಪುನ ಮಾರ ಒಟ್ರಾಸ್ ಹೋಪುನ ಬೈಕ್ the ಒರ್ರೆನ ಕೈ ಕಡೆ ಮರಲರ್ಲಕ್ಕ ಆ ಅಲೆ ಸೆಟ್ರ್ ಬತ್ತೀರಿ ಸೆಟ್ರ್ ಬತ್ತೀರಿ ಸೆಟ್ರ್ ಬತ್ತೀರಿ ಸೆಟ್ರ್ ಬತ್ತೀರ ಸೆಟ್ರ್ ಬತ್ತೀರಿ ಸೆಟ್ರ್ ಬತ್ತೀರಿ ಶೇಖರಣ್ಣ ಅಂದಂದು ಆಡಮ್ಮ ಆಡಾಡು ಲೈನ್ ಮ್ಯಾನ್ ಶೇಖರ ಅಂದ ಲೈನ್ ಮ್ಯಾನ್ ಆಡು ದುಮ್ಮ ತಿರ್ತಲ ಮಾಡು ಅಂತ ಇತ್ತು ಮಿತ್ ಮಾಡು ಅಂತ ಆಡ ಆಡ ಖುಷಿ ಆಗ್ಬಿಡು ಮಾರ ನೀನು ತುನಾಗ ಒಂಜಿ ನಮ್ಮೆ ಈ ಮುರಾಣ ಒಂಜಿ ದಿನ ಈ ಮುಂಡು ತುತ್ತೊಂದು ಮರಾಠಿ ಮೀನು ಇಂಚ ನೆಲ ಒಂದಿತ್ತಾನ ಏ ಮರಾಠಿ ನೆಲ ಇಂಜ ಬಾವಲಿ ಅವೇನು ಗೆಲ್ಲು ಕಟ್ತೊಂತೀನಿ ಗೆಲ್ಲು ಕಟ್ತೊಂತಿನ ಅವೇ ನಾಲ್ ಜನ ಜೋಕುಲು ಕಲ್ಲು ಬಾತ ಇಂಚ ಕಾತೊಂದಿತ್ತೇನೆ ದಾದ ರಡ್ಡು ಮುಡಿ ಕುಕ್ಕು ತೋಜೊಂದಿತ್ತೇನೆ ಎಂಚಿನ ಐಕ ಕಲ್ದಕ್ಕು ಕುಕ್ಕತ್ತು ಚುಕ್ಕು ಚುಕ್ಕವು ಚುಕ್ಕಲವಲು ಎರಡೊಂದು ಚುಕ್ಕು ಅವತ್ತಿ ಪಲ್ಲಕ ಒಂದೇರು ಪಕ್ಕಿ ಆತ್ ನಾನು ಪಕ್ಕಿ ಆತ್ನೆ ಯಾರು ನೀನು ಪೊಲೀಸ್ ಎಂಚ ಪೊಲೀಸ್ ಎಂಕ ಮಲ್ಪೋನ ದಾದಾ ಮಾಲೀಸ್ ಸೆಟ್ರೆ ಆಡ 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 ಪೊಲೀಸ್ ಅಂದ ಅಂದ ಆಡ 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 ಆ ಸಾಯ್ಬೇರು ಪುದೀನ ಪುದೀನ ತಿಮಾರೆ ಇದಿನ ಇದಿನ ಅಬ್ಬೆ ಇದಿನ ಆಡದಾನೆ ಕದಿನ ಆಡದಾನೆ ಉಡಣ್ಣ ಪೊಡ ಪೊಡ ಹಂಗೆ ಅಲ್ಲ ಮಾತಿರೋದು ಸೆಟ್ರೆ ಇರೇ ಚೀಪೆ ಆಡ್ಕೊಂಡ ಉಂಡು ಬೋಡ ಅಂತತ್ತಿ ಪರ್ಪನ ಏ ಪರ್ಯರತ್ತಿ ಬೊಕ ಚಾ ಚಪ್ಪೆನೆ ಚೀಪೆ ಚಾಕೆಂಡ ಈ ಎಂಡ ಚಾಕೆಂಡ ಚಾ ಬೊರ್ಚಮ್ಮ ಅವ ಚಾ ಬೊರ್ಚಿ ಕಲ್ಲಿಂದ ಏ ಚಾಜಿ ಅವು ಕೇಂಜಿ ಅಭ್ಯಾಸ ಉಂಡು ಪಲ್ನಕ ಎಲ್ಲ ಗುರ್ತಾಯ್ತು ಪೊಲೀಸ್ ಅತ್ತೆ ಪೊಲೀಸ್ ಪೊಲೀಸ್ ಸರಿ ತೂಲಗೆ ಒಂಜಿ ಸಪೂರ ತಿಲಕ ತಲಕೆಗ್ ಒಂಜಿ ಬಲ್ದು ಕುಂಟು ಬತ್ಲೆ ಸಪೂರ ತಂಜಿ ಮಾರ ಪೊಲೀಸ್ ಪೊಲೀಸ್ ಅಲ್ಪ ಅಲ್ಪ ಬೋಡಾಪುಂಡು ಪೊಲೀಸ್ ದಾಗ್ ಬೈ ಪೊಲೀಸ್ ಅಲ್ಪ ಅಲ್ಪ ದಯ ಮಾಡ್ತೀನಿ ಗೊತ್ತುಂಡೆ ದಾಗ್. ಅಲ್ಪ ಅಲ್ಪ ಮತ್ತೆ ಬಾಂಬ್ ಬಿಡವನತಿ ಅಲ್ಪ ಅಲ್ಪ ಮತ್ತೆ ಭಯೋತ್ಮಾತ್ಮೆ ಎಂಚ ಅಲ್ಪ ಅಲ್ಪ ಭಯೋತ್ಮಾತ್ಮೆ ಯಾನ್ ಅಲ್ಪ ಅಲ್ಪ ದೇವಿ ಮಹಾತ್ಮೆಗೆ ನೊಂದು ಭಯೋತ್ಮ ಅಲ್ಪ ಅಲ್ಪ ಮತ್ತೆ ಭಯೋತ್ಮಾತ್ಮೆ ಭಯೋತ್ಪಾದಕತೆ ಮಾರಾಯ ಅವೇ ಅವೇ ಭಯೋತ್ಪಾದಕತೆ ಎಂಚ ಭಯ ಗಲಿಗೆಲಿಗೆ ಕೇನೊಚ್ಚಿ ಹೌದಾನೆ? ಎನ್ನ ಲಂಚಿನ ಹೊಟ್ಟಾಸೊಂಜಿ ಉಳ್ಳೆಂದ ಎನ್ನ ಗುರ್ತಾಯ್ತು ಅಂತಾರೆ ಏರು ಗೊತ್ತಾನ ದಾನೆ ಗೊತ್ತ ಏರಮ್ಮ ಅವು ರಾಮನ ಮಗೆ ಲವೇನ ಲವ್ ಅತ್ತಿ ಅಬ್ಬಕ್ಕೆ ಖುಷಿನ ಬೇತೆ ಲವೆಲ್ಲ ಹತ್ತು ಕುಶಲ ಹತ್ತಿ ಬೈಲ್ ರಾಮನವಾಗಿ ಬೈಲ್ ರಾಮನ ಮಕ್ಕಿ ಗ್ಯಾಸ್ ದಂಡೆ ಆಜನ ಮಕ್ಕಿ ಆರ್ನ ಮಕ್ಕಿ. ಆಡ ಆಡಮ್ಮ ಪಲ್ಲಕ್ಕೆ ನಿನ್ನ ಪುದರಿಂಚಿನ ಉಂಡ ತಿಲಕ್ ನಿಮ್ಮೇನ ಪೂರ ಮಾರೆ ಮೇನ ಪುದರಂಜ ಆಯ್ತು ಮಾರೆ ಹೌದಾನೆ? ಒಂಜಿ ಕಾಂಪ್ಲಿಕೇಟೆಡ್ ಪುದರಿ ಅವು ಎಂಚ ಸೆಟ್ರೆ ತಲಾಕಿಗೆ ಅವನ್ ಮಾತು ದೀದೆಂಚಿನ ತಲಕ್ ಅತ್ತಿಯ ತಿಲಕ್ ತಿಲಕ್ ಓಕೆ ತಿಲಕಿ ಆ ತೀಯ ತೀ ಯಾನ್ ತಾ ಅಂದೆ ಆಡ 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 ಎನ್ನ ಗುರ್ತಾಂಡರೆ ಪೊಕ್ಕಡೆ ಕುಶಾಲ ವಾತೇರು ಗುರ್ತವಣ್ಣ ಟೊಪ್ಪಿ ಮಾತ್ರ ಒಬ್ಬ ದೀದ್ ಬೈದಿರ ಆ, ಅಂತ ಗುರ್ತು. ಅನ್ನ ಚಾಪಿಗೆ ಆಡಮ್ಮ ನಮ್ಮೆ ಮೇ ತೂಪ್ಲಕನ ಬೊಕ್ಕ. ಭಯಂಕರ ಭಾರಿ ಶೋಕದ ಟ್ಯಾಲೆಂಟ್ ಹುಡುಗಿ ಅತ್ತ ಬೇಡನ ಭಯಂಕರ ಟ್ಯಾಲೆಂಟ್ ನಮ್ಮ ಓ ಶೇಖರ ಗೋರ್ಮಂಡ ಶೇಖರ ಯಾ, ಯಾ. ಪಣ್ಣ ನಂಬ ಎಂಚ? ಈ ದಾದ ಪನ್ಪ ಇತ್ತೊಂಜಿ ಕವನಕ್ಕೆ ಕವನ ಕವನನ ಕವನನ ಜೀವದ ಗಂಟೆ ಅಂದ? ಪನ್ನಡ ಕವನ ಬೋಡು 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 ಪನ್ನಡ ಬನ್ನಿ ನೀನ್ ಲಾಸ್ಟ್ ಆತ ಪನ್ನಡ ಕವನ ಕವನ ವೈಷ್ಣವಿ ವೈಭವಿ ವೈಶಾಲಿ ಭಾರಿ ಚೌಕು ನನ್ನ ರಾಮಪುರ ಸರ್ತಾನ್ ಮಾರ್ರೆ ಅಂಜಬಿಡು ಬಗಲ್ ದಾಯಕ ಪನ್ ಕೇಳಿ ವೈಷ್ಣವಿ ವೈಭವಿ ವೈಶಾಲಿ ವೈಶಾಲಿ ಇದು ಬರಣಗಾಯನ ಪೆಣ್ಣದ ಶಾಯಿ ಕಾಲು ಭಾರಿ ಶೋಕದ ಟ್ಯಾಲೆಂಟೆಡ್ ಹುಡುಗಿ ಮರ ಬೊಕ್ಕ ಬೇತೆ. ಒಣ್ಣ ನಂಬಯ ಇಮ್ಮೇನ ಮರ್ಕೋಲಿ ಮಾತ ಕೇಂಡೆ ಇನ್ಕ ಮಂಡೇಶು ಮಾರ್ಕೊಲ್ಲಿ ಅನೆ ಮನೆ ಎಲ್ಲಿ ಪಡದ ಮಾರಿ ಮಂಡೆ ಮರ್ಕೋಲೆ ತಿಮ್ಮಿ ಶಾಲೆ ಅಲ್ಲ, ಮರ್ಕೊ. ಶಾಲೆ ಮಾರೆಯ ಟೀಚರ್ ಕೆನ್ನಿ ಸೇಬು ಹಣ್ಣು ಮರದಿಂದ ಕೆಳಕ್ಕೆ ಬೀಳುತ್ತದೆ ಇದು ಯಾವ ಬಲ ಮೂರು ಆಪ್ಷನ್ ಕೊರಿಯರು ಗುರುತಾಕ್ಷಣ ಬಲ ಬಲ. ಕಾಂತಿಯ ಬಲ ಬಲ. ವಿದ್ಯುತ್ ಬಲ ಬಲ. ಉದೇನು ಮಾತ ಬುದ್ಧಿ ಮೇ ಬರ್ತೀನಿ ಓ ಇಂಚಿ ಬಲ ವಾ, ನಮ್ಮ ತಂಗಿ ಮರ್ಕೋಲಿ ನಾವು ಒಂದು ಭಯಂಕರ ಹೌದಾನೆ? ಊಟ ಪಂಡ ನಂಬ ಎಲ್ಲೇ ಪುಟ ಬುಡ್ಫೋನ್ ಅತ್ತ ಅಂದ ಚಿತ್ರ ಬುಡ್ಫೋನ್ ಆಯ್ತು ಭಯಂಕರ ಹುಷಾರು ಅಂದ? ಚಿತ್ರ ಮಾತ ಬುಡಪ ಮಾರ ವೇದ ಶೋಕ್ ಯಾನೊಂಜಿ ದಿನ ಗೆಸ್ಟ್ ಹೋಗ್ತೀನಿ ಶಾಲೆಗ? ಶಾಲೆಗೆ ಗೆಸ್ಟ್ ರಾಮದೇವ. ಹೋಗ್ತೀನಿ ಕೇಂದ್ರ ನಂಬ ಶೇಖರ ಶೇಖರ. ಗೆಸ್ಟ್ ಫೋಟೋಗ ಮಾರಾಯ ಪೂರ ಜೋಕ್ಲಾಕಿ ಒಂದು ಚಿತ್ರ, ಚಿತ್ರ ಬಿಡಿಸುವ ಸ್ಪರ್ಧೆ ಚಿತ್ರ ಬಿಡಿಸುವ ಸ್ಪರ್ಧೆ. ಸ್ಪರ್ಧೆ ಮಾರಾಯ ಪೂರ ಲಟ್ಟ ಬುರ್ದು ಮಾರಿ ಬರೇ ಒಂದುಲ್ಲಿ ಅಟ್ಟ ಬುರ್ದು ಇಂಚೆ ಇಂಚೆ ಮಾರಾಯ ಒಂದುಲ್ಲ ಒಮ್ಮೆ ಕೋಂಟು ಮಾರೆ ಪಾಪ ಇಂಚ ಅಂತ ಬರತ್ತೆ ಚಿತ್ರ ತುಯಾಣ ಮಾರಾಯ ಓ, ಬಾರಿ ಚಿತ್ರ. ಬೋಡಿ ಹಾಕೊಂಡು ಎಂಚಿನ ಓ, ಚಿತ್ರ. ಒಂಜಿ ಪಾಪದ ಬಾಲೆ ಬಾಲೆ. ಪಾಪದ ಬಾಲೆ ಬಂಜಿಗ್ ತಿನ್ಯರ ಚಂದ ಕರ್ಮ ತಿನ್ನಂದ ಪುಣಸಿ ಬಾಲೆ ನಿನ್ನ ದಾದಿ ಅವು ಬೇಜಾರು ಬೇಜಾರು ಮಾರಾಯ ಬರತಿನಾಗಿ ಬೇಜಾರು ಮಾರಾಯ ನಿನ್ನ ತಿಗಲಾಟದ ಆತು ಸೋಕುದ ಕರ್ಮ ತಿನ್ನಂದು ಕರ್ಮ ತಿನ್ನಂದ್ರೆ ಬಾಲೆ ಆಯ್ ಬಿಡ್ಪಾದಿನಿ ವಾ ಇಂಜಿನ ಇಂಚ ಬಿಡ್ಪೆ ಆಯ್ತು ಬಿಟ್ಬೇಡ ಸ್ಫೂರ್ತಿ ಎಂಚಿನ ಎಂಚ? ಯಾನ್ ಅವ್ವೆ ಕೇರಳ ನಿಂತೀನಿ ಅಂದಮೆ ತಿಲಕ್ ಅಲ್ಲಿ. ನಿಕ್ಕೊಂಜ ಒಂಜಿ ಸ್ಫೂರ್ತಿ ದಾದಮೆ ಸ್ಫೂರ್ತಿ ದಾಲಜ್ಜಿ ಶೆಟ್ರೆ ಹಾ, ಬಣ್ಣ. ಯಾನು ಪಾಪದ ಬಾಲೆ ಕರ್ಮು ತಿನ್ಪುಣ ಚಿತ್ರ ಬಿಡ್ಪಾದಿನ ಅತ್ತೆ ಬಾಕ. ಕೃಷ್ಣ ಕೊಳಲೋದುನ ಅವು ಕೈಟ್ ಪತ್ತುದಿನ ಬಾಲೆ ಕೊಳ್ಳಲು ಕೊಲ್ಲಲು ಕರ್ಂಬಾತಿನ ಆ ಪಾಪದ ಬಾಲೆ ಕೃಷ್ಣೆ ಪಚ್ಚಿದ್ ಹೋಯ್ಲಕ ಅಂತ ಬಿಡ್ಬೋಣ ಕೆತ್ತಾಳ್ದ್ಯೋ ಗೆಬ್ಬಟ್ಟವೇ ಐಕ ಅವಾರ್ಡ್ ತಿಕ್ಕುದು ಮಾರಾಯ ಅಂದ? ಅವಾರ್ಡ್ ಅಂದ. ಅವಾರ್ಡ್ ಇಲ್ಲಡುಂಡ ಉಂಡು ಪರ್ತಕ್ಕ ಏನು ಏ ಎಂಚಿನೆ ಬಂಗೆರ್ಲ ಕೆಂಚಿನ ಐನಂಜಿ ಅಲ್ಲೇ ಗಾಡಿ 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 ಈ ಬೈಕ್ ಕೂಡ ಈ ನಮ್ಮ ದ್ಯಾಬ್ ಹೋಗ್ಬೇರ್ ಮಾರ್ರೆ ದಾದ ಉಮಿಲ್ ಬಾಸ್ ಆಯ್ನ ಉಮಿಲ್ ಅತ್ತಿ ದಾದ. ಬೈಕ್ ಹೋಯ್ನ ಹೊರ ಎಣ್ಣೆದ್ರು ತಿಕ್ಕಡೆ ಹಾ. ಅಡ್ಡದಿ ಪೂಜೆನ ಅಡ್ಡದಿಯಲ್ಲಿ ಅಡಿ ಕೂರ್ ಜನ ಏ ಎಂಚಿನೆ ಅಡ್ಡಿಗೆ ಪೂರ ಹಂಚ ವಾತಾಪುಂಡ ಏರಿಯಾನು ಏರು ಪೊಲೀಸ್ ಆಹಾ ಕಾಕಿ ಹಾಕಿರೋ ಪೊಲೀಸ್ ನೋಡಿದ್ಯಾ ನೀನು ಕಾಕಿ ಹಾಕಿರೋ ತುಪಾಕಿ ನೋಡಿದ್ಯಾ ಎಂಚ ತುಪಾಕಿ ನೋಡಿದ್ಯಾ ಎಂಚ ತುಪಾಕಿ ನೋಡಿದ್ಯಾ ಏ ಸಟ್ರೆ ಆ? ಹೌದೇ ಗಡಿ ಗಡಿಗೆ ಎನ್ನಿ ಆ ಪೋಪುನ ನೆಟ್ಟೆ ಮಾಡು ಹೌದೇ ಹೌದೇ ಎಂಚ ಹೌದೇ ಇನಿ ಲಾಸ್ಟ್ ಆತ ಅಂದ್. ಕೊರ್ಪುನವ್ರಿ ಅಲ್ಲೇ ಗಾಡಿ ಕೂಡ ಈ ಬೈಕ್ ಈ ನಮ್ಮ ದ್ಯಾಬ್ ಹೋಗ್ಬೇರ್ ಮಾರ್ರೆ ಜೋಕ್ಲೆ ಕೊಂಚ ಗಾಡಿ ಕೊರ ಅಲೆ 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 ಸಾಯ್ಬೇಡ ನೀರು ಅಲೆ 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 ಓಯ್ ಓಯ್ ಬಲ್ಲೆ ಸಟ್ರೆ ಬಲ್ಲೆ ಯಾಕೋ ಆ ಜೋಕ್ಲೆಗ್ ಅಂತ ಅರ್ಥ ಆಪುಜಿ ಮಾರಾಯ. ದಾದ ಅವಸ್ಥೆ. ಗಾಡಿ ಒಂಜಿ ಕೋಪ ಒಂಜಿ ಯಾರ್ ಎಂಚಿನ ಅಂತ ಉಲ್ಲಾರ ಗೊತ್ತಾಪುಜಿ. ಒಟ್ರಾಸಿ ಗಾಡಿ ಕೊಣಪುನಿ ಅಂದ ಮಾರಾಯ ಶೇಖರ. ದಾದಿ. ತೂಯ ನಾನು ಅವಸ್ಥೆ ತೂಯ ನಾನು. ಒಂಜಿ ಒಂಜಿ ಅವಸ್ಥೆ. ಯಾರ ಗಾವ್ ಮಾರಾಯ. ಯಾರ್ ಆಯ್ಕೆ ನಮ್ಮ ಏರ್ ಮೇ ಹುಡುಗಿ ಏರ್ ಮೇ. ಅವು ಯಾರು ಗೊತ್ತಾಯ್ತು ಸೆಟ್ರೆ? ಏನ್ ಸಾಹೇಬ್ರೆ? ಜರ್ಮಿಯರ್ ಬುಲ ಬಾಕಿ. ವಾ ಲಾಸ್ಟ್ ದಾಯನ. ಹಾ, ರೋಷನ್. ರೋಷನ್ ಮಾರಾಯ. ಎಂಚಿನ ಪನ್ಪುನಿ ಮಾರಾಯ ರೋಷನ್ಗೆ. ರೋಷನ್. ಹಾ. ದಾದ ತುಲೆ. ಯಾರ್ ಪನ್ಪುನಿ ಅವೇ ಜೋಕ್ಲೆ ಒಂದು ಗಾಡಿ ತೋರಲ್ಲಿ. ತುಯ್ಯರ ಸೆಟ್ರೆ. ದಾದ. ಜೋಕ್ಲೆ ಗಾಡಿ ದೆತ್ತುಕೊರ ನಮ್ಮ ಲಚನೆ ಮಲ್ಪೊಡಿ. ನೋಡು. ಅಕುಲು ಆ ರೀತಿ ಪೋಬೇರೆ ನಕ್ಲೆ ಬುದ್ಧಿ ಬಂದೋಡು. ಒಟ್ರಾಸಿ ಹೋಗ್ಬಿಡು. ಆಯ್ತು ಆಕ್ಸಿಡೆಂಟ್ ಆಂಡ್ ನಮ್ಮ ಮಾತೇ ಇರಲ್ಲ ಸಾಹೇಬ್ ಈ ರಿಯಾ ನಾಲ್ಪೈತು ನಕ್ಲು ಪೂರ ಸೇರ್ದ ಆಯನ ಆಸ್ಪತ್ರೆ ಕಡಪಡೆ. ಅಕ್ಕ. ಅಪಗ ಆ ಧರ್ಮ ಈ ಧರ್ಮ ಬಣ್ಣದ ಏರ್ಲ ಪಾತಿರ್ತಿದ್ದೀರಿ. ಆಯನ ಆಸ್ಪತ್ರೆ ಕಡಪುಡಿ ನಮ್ಮಡ ಉಂಡತ್ತು ಏಪಲ ಧರ್ಮ ಧರ್ಮ ಬಣ್ಣದ ಗಲಾಟೆ ಮಲ್ತಾರೆ ಬಲ್ಲಿ. ಯಾನ್ ಒಂಜಿ ಬರೋಡ ಶೇಖರ. ಯಾನೊಂಜಿ ಪನ್ಪಡೆಗೇನು ಕೆಬಿ ಕೊರ್ದಕ್ಕೇನು ಮನುಷ್ಯಗ್ ಧರ್ಮ ಅನ್ನೋದು ಮುಖ್ಯ ಮಲ್ಲ ಧರ್ಮ ಗೊತ್ತುಂಡ ಮನುಷ್ಯ ಧರ್ಮ. ಅವು ಬಲ್ಲ. ಮನುಷ್ಯ ಧರ್ಮ ನಮ್ಮ ಪಾಲನೆ ಅಂತೋಡು. ಐಕ್ ಪನ್ಪುನಿ ಯಾಪಲ ಗಲಾಟೆ ಅಂತೊಂದು ಕೆರೊಂದು ಮತ್ತೊಂದು ಇತ್ತು ನಾಪುನ ನಮ್ಮ ಎಡ್ಡೆಡಿ ಪೊಚ್ಚ ಎಡ್ಡೆಡಿ ಪೊಚ್ಚ. ಊರೆಲ್ಲ ಕಾಪುನಾರು ಏರಿವೆ ಏರು? ಮಿತ್ತುದಾರ ಆರು ಪುನಃ ನಮ್ಮದಾತುಂಡು. ಖಂಡಿತ. ನಮ್ಮ ಓ ಪೊಲೀಸ್ ಯಾ ನಿನ್ನೊಂಜಿ ಪನ್ಪುನಿ ಕಾ ಪೂರೆಗ್ಲೊಂಜಿ ಕಾನೂನು ಮಾತಾರ ಕರೆಕ್ಟ್ ಮಲ್ಪರ ಅಬ್ಜಿ ಕೊಂಜಿ. ಅಂದು ಸೆಟ್ರೆ ಈ ಸಮಾಜಡು ಈ ಪೊಲೀಸ್ ತಪ್ಪಲು ಎಂಗುಲು ಮಸ್ತ್ ಕಾನೂನು ಜಾರಿ ಕೊನಪ್ಪ. ಅಂಡ ಕಾನೂನು ಏರ್ ಪಾಲನೆ ಮಲ್ಪೇರ್ ಪನ್ಲೆ. ಅವು ಬಂದು ತರೆಕ್ ಹೆಲ್ಮೆಟ್ ದೀಲೆ ಪಂಡದ ಪಂಡುಂಡ ಅప్పుడు ಕುಜ್ಜಲ ಹಾಳಾಪುಡು ಪಂಡದು ಕೈಕ್ ದೀ ಒಂದು ಪೋಪೆ. ಅವು ಏತ ತೂತೆ. ಬುಡ ಬೈಕ್ ಪೋನ ಮೋಕ್ಲೆ ಬೋರ್ ಆಪುಡು ಪಂಡದು ಇಯರ್ ಫೋನ್ the ಒಂದು ಪದ್ಯಕ್ಕೆ ಏನೊಂದು ಪೋಪೇರ್ ಸೆಟ್ರೆ. ಆ ಪದ್ಯಕ್ಕೆ ಏನ ರಬಸೊಡು ವಿರೋಧ ಗಾಡಿದ ಹಾರ್ನ್ ಪಾಡ್ನ ಕೇನಂದೆ ಅವೇತು ಆಕ್ಸಿಡೆಂಟ್ ಆತಲ್ ಸೆಟ್ರೆ. ಸತ್ಯ. ಈ ಸಮಾಜಡು ಅರ್ಧ ಅರ್ಧ ಜನಟ ಲೈಸೆನ್ಸ್ ಇಜ್ಜಿ ಸೆಟ್ರೆ. ಕರೆಕ್ಟ್ ಬಂಡೆವು. ಎಂಕುಲು ರಾತ್ರಿ ಪಗೆಲೊಂದು ಡ್ಯೂಟಿ ಮಲ್ಪ ದಯಪಲ್ನೆ ಮುಕ್ಕುನ ಜೀವ ಒರಿಯಡು ಮುಕ್ಕುನ ಜೀವನ ಎಡ್ಡೆವಾಡು ಪಂಡದು. ಅವು ಗೊತ್ತಾಪುಣ ನಂಕು ಐಕ್ಯ ಪನ್ಪುಣೆ ಏಪಲ ಮೇ ಪನ್ಯಾಟಿಕಲ ಸತ್ಯ ಸರಿ. ಸತ್ಯ ಉಂಡು ದಾಯಿ ಅವು ಆತ ಆಪಣವು ಅಂದಂದು. ಐಕ್ಯ ಪನ್ಪುಣೆ ನಾವು ಪೂರ ಒಂದು ಪೂರ ನಿಕ್ಕ ಅರ್ಥ ಅಂಡ. ಈ ನಂಗೆ ಹೆಂಗ್ ನಂಗೆ ಪೂರ ಅರ್ಥ ಅನ್ಸಿಟ್ರೆ ಅಂಡ ಈ ಸಮಾಜಕ್ಕೆ ಅರ್ಥ ಅವಳು. ಹೌದು. ಪಕ್ಕದ ಮನೆಗೆ ಫ್ರೆಶ್ ಆಗಿ ಬಂದಿರೋರು. Myself Paramesh. Myself Pankaja. This is for yourself. Please take. ಅದೇ ಗಾಳಿ ಅದೇ ನೀರು, ನೀವು ಮಾತ್ರ ಬೀನ್ಸ್, ನಾವು ಬೂತ್ ಗುಂಬಳ. How madam? Madam, power star, super star, challenging star ಜೊತೆಗೆಲ್ಲ ಆಕ್ಟ್ ಮಾಡಿದೀರಲ್ಲ, ನಿಮ್ ಫೇವರೇಟ್ ಸ್ಟಾರ್ ಯಾರು madam? Family star. ಅವ್ರು ಯಾರು? ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. Sun Premium refine sunflower oil, family star.